हाय यान मल्लिका यानी निनिगलिगे मुरुवैपुंडी एंच मल्पुन पंद तोजावे ಇಂದೊಂಜಿ ಐನಾಜಿ ಗಂಟೆ ನನಿತು ದೀತಿನ ಉರ್ಪಿಲರಿ ಕಜಾರಿಯನ್ನು ಪಾಡ್ದಿನಿ ಮಿಕ್ಸಿ ಜಾರ್ ಪಾಡ್ಗೆ ತೊಂದೆ ನೆಂತೆನ ಕಡೆದ್ಗೆ ತೊನ್ವೆ ಇಂಚ ಸಣ್ಣ ಕಡೆದ್ಗೆ ತಂದೆ ಮಸ್ತ್ ಸಣ್ಣವರೆಲ್ಲ ಬಲ್ಲಿ ತೆಂದು ಪುಂಡಿ ಬೇಯರಿದ್ದೀಪೆ ಏನ್ ಅಡಿಟ್ಟು ಗಟ್ಟಿ ಬೇಯರಿದಿತ್ತೆ ಅಂಚದು ಒಂಜಿ ಬಾರದಿರೆ ಪಾಡ್ದು ನೆಟ್ಟು ಪುಂಡಿ ಪತ್ತದಿತ್ತೆ ಬೇಯರಿದಿಪ್ಪೆನ ಕಿನ್ನ ಕಿನ್ನ ಸೈಜ ಪುಂಡಿ ಮಲ್ತದು ಬೇಯರಿದಿ ಒಡುಂದಿಕ್ ಮಸ್ತ್ ಮಲ್ಲ ಮಲ್ಲ ಪುಂಡಿ ಮಲ್ಪರೆ ಬಲ್ಲಿ ಕೊಯ್ಯಲ್ ಬುಂಡಿ ಮಸ್ತ್ ರುಚಿ ಆಪುಂಡು ತಿನ್ರೆಗ್ ಇತ್ತೆ ಪುಂಡಿ ಪೂರ ಬೇಯರದಿಯೇ ನೆಕ್ಕಿತ್ತೆ ಬಾಯಿ ಮುಚ್ಚಿದು ಅದೇನು ಸರಿ ಬೇಯರೆ ಬಿಡ್ಪೆ ತೆನ್ನಕ್ಕೆ ಮಸಾಲ ರೆಡಿ ಮಲ್ಪೆ ಅರೆಪ್ಪುಗು ಖಾರಕ್ಕೆ ಬೊಡಿ ತಿನ್ನತ್ತು ಕೆಂಪು ಮುಂಚಿ ಅರ್ಧ ಗಡಿ ತಾರಾಯಿ ಚೂರು ಪುಳಿ ಬೆಳ್ಳುಳ್ಳಿ ಜೈನಾಜೆ ಸೆಳೆ ಚೂರು ಓಮ ಅರ್ಧ ಚಮಚ ಜೀರಿಗೆ ಅರ್ಧ ಚಮಚ ಮಂಜಲ ಪುಡಿ ಒಂದು ಚಮಚ ಕೊತ್ತಂಬರಿ ಒಂಚೂರು ಸಾಸಿವೆ ಈತೇನ ಮಿಕ್ಸಿ ಜಾರ್ ಪಾಡ್ದಿತ್ತೆ ಸಣ್ಣ ಕಡೆಗಳು ಮಿಕ್ಸಿ ಜಾರಿಗೆ ಪಾಡೊಂದುಲ್ಲೇನ ಮರವಾಯಿ ಪುಂಡಿ ಮಸ್ತ್ ಟೇಸ್ಟ್ ಆಪುಂಡು ತಿನ್ರೆಗ್ ಸಾಮಾನ್ ಪೂರ ಏನು ಪೊತ್ತದ್ ಪಾಡ್ದೆ ತೆನೆಕ್ ಒಂಚೂರು ನೀರು ಪಾಡ್ದು ಸಣ್ಣ ಕಡೆದ್ಗೆ ತೊಂದೆ ಜಾರೇಪ್ ಸಣ್ಣ ಕಡೆದ್ಗೆ ತೊಂದೆ ಒಂದೇನಿತ್ತೊಂಚಿ ಕಡಾಯಿ ಪಾಡ್ದಿಗೆ ತೊಂದೆ ನೆಕ್ಕಿತ್ತೆ ನೀರು ಪಾಡುಡು ಏನು ಮಿಕ್ಸಿ ತೊರತ್ತದೆ ನೀರು ಪಾಡುವೆ ನಿಕ್ ಅರೆಪ್ಪುಗು ನಾನಂತ ನೀರು ಪಾಡ್ದು ಸರಿ ಹದ ಮಲ್ತನ್ವೆ ಅರೆಪ್ಪಂತೆ ನೀರು ಎಪ್ಪೊಡು ಬೊಕ ಪುಂಡಿ ಪೂರ ಅರೆಪ್ಪು ಒಯ್ತು ನೋಡು ಯಾಕೆ ಫಸ್ಟ್ ಮಸ್ತ್ ದಪ್ಪ ಮಲ್ಪರೆ ಬಲ್ಲಿ ಈ ಹದಗು ಮಲ್ತಿಗೆತ್ತು ನೋಡು ಮತ್ತೆ ಒಂದು ಕೊದ್ದಿಯೊಂದು ಬರೊಂದುಂಡು ಮತ್ತೆ ಎನ್ನ ರುಚಿಗೆ ಬೋಡೇನದು ಉಪ್ಪು ಪಾಡೊಂದುಲ್ಲೆ ಅರೆಪೊರ ಸುರುಟು ಕೊದ್ಯ ನೋಡು ಐಡ್ದು ಬೊಕ್ಕ ಏನ ಪಾಡ್ರಿತ್ತಿನ ಲೈಕ್ ಪಾಡೋಡು ಇತ್ತೇನು ಒಂಜಿ ಮೀಡಿಯಂ ಸೈಜ್ ನೀರುಳ್ಳಿ ಕಟ್ ಮಲ್ತಿನೆಕ್ ಪಾಡುವೆ ಬೊಕ ಐನ ಜೀರೆ ಬೇರ್ ಸೊಪ್ಪು ಪಾಡುವೆ ನಿಕ್ ಒಂದೊಂದೇ ಕಮ್ಮೆನೆ ಆಪುಂಡು ಲಾಯ್ಕ್ ಎಣ್ಣೆಕ್ ಒಗ್ಗರಣೆದಲ್ಲ ಕುರ್ಪುಜಿ ಬೇರ್ ಸೊಪ್ಪು ಕೊದ್ಯನೇ ಪಾಡೊಂದುಲ್ಲೆ ಎಂಕುಲು ಇಂಚೆನೆ ಮರವೈ ಪುಂಡಿ ಮಲ್ಪುನು ಒಗ್ಗರಣೆದಲ್ಲ ಪಾಡುಜಿ ಅನ್ನಿಕ್ ನೀರುಳ್ಳಿ ಪೂರ ಪಾಡ್ದೆ ಬೇಕಲ್ಲ ಸರಿ ಹೊರಗೆ ಕೊದ್ದೊಂದುಂಡು ಇತ್ತೆ ಅನ್ನಕ್ಕೆ ಮರವಾಯಿ ಪಾಡುವೆ
ಏನು ಮರವೈದ ಒಂಜಿ ಮರಗಿಲ್ದ ಊಡ್ ಮಾತ್ರ ಪಾಡೊಂದುಲ್ಲ. ಎನ್ನ ವಿಡಿಯೋ ಪುರತುಲೆ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಕು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಮರವಾಯಿ ಪಾಡ್ತಾ ಇರ್ಬೇಕ ಸರಿ ಕೊದ್ದಿಡು. ಮರವಾಯಿ ಬೆಯ್ಯನ ಮುಟ ನೀನು ಕೊದ್ಯರೆ ಬಿಡುಡು. ಸರಿ ಕೊದ್ಯೊಂದುಂಡು ஒரு சரி மூப்பு வந்தேன்னு ಮರವೈ ಬೆಯ್ಯೊಂದು ಬೆತ್ತಂಡು ಇತ್ತೆ ಪುಂಡಿ ಬೇಪದಿತ್ತಿನ ಪುಂಡಿ ನಿತ್ತೆನ್ನಿಕ್ ಪಾಡುವೆ. ಏನು ಕಿಂಚಿನ ಪುಂಡಿ ಮಲ್ದೆ ಅಂಚದ್ನಿಂದೆಲ್ಲ ಕಟ್ ಮಲ್ ಪೊಡೊಂದಿಜ್ಜಿ ಇಡೀ ಪುಂಡಿನೇ ಪಾಡುಲಿ. ಮಲ್ಲ ಪುಂಡಿ ಮಲ್ದಿನ ಅಂದ ಕಟ್ ಮಲ್ ಪಾಡುಡಾಪುಂಡು. ಅರೆಪೊಂತೆ ನೀರೇ ಪೋಡು ಅದ ಪುಂಡಿ ಒಯ್ತನ್ನೇ ಸರಿ ಆಪುಂಡು. ಅರೆಪ್ ಕಮ್ಮಿ ಅಂಡ ಅವು ಎಡ್ಡೆ ಅಪ್ಪುಜಿ ಪುಂಡಿ ಪೂರ ಪುಡಿ ಪುಡಿ ಆಯ್ಲಕ್ಕ ಹಾಪುಂಡು. ಸರಿ ಇಂಚವರ ಮಿಕ್ಸ್ ಮಲ್ಕೊಡು. ಪುಂಡಿ ಪಾಡ್ದೆ ಬೇಕು ಮಸ್ತ್ ಸರಿ ಚಮಚ ಪಾಡ್ತಿರ್ಗಾರೆ ಬಲ್ಲಿ. ಕುದ್ದಿದ್ದು ಮರವಾಯಿ ಪುಂಡಿಯನ್ನ ರೆಡಿ ಆತಂಡು ನಿಗುಲೋರೆಂಚ ಟ್ರೈ ಮಲ್ಪ್ಲೆ. ತೆಂಚ ಮರವಾಯಿ ಪುಂಡಿನ ಪುಡಿ ಮಲ್ತದು ಒಟ್ಟು ಮಿಕ್ಸ್ ಮಲ್ತು ಅರೆಪು ದೊಟ್ಟು ತಿನ್ನೋಡು ಮಸ್ತ್ ರುಚಿ ಆಪುಂಡು, ಟೇಸ್ಟ್ ಆಪುಂಡು. ನಿಗುಲೆಂಚರ ಟ್ರೈ ಮಲ್ತು ತುಲೆ. ಓಕೆ ಬಾಯ್.